ಹಲೋ ಫ್ರೆಂಡ್ಸ್, ಎಂಚೆಲ್ಲರು ಮಾತೆಲ್ಲ ಎಂಕೇನ ಕುಟುಂಬದ ಕೋಲದ ಪಾರ್ಟ್ 1 ವಿಡಿಯೋ ತೂದುಪ್ಪರ್ ಕೊಂದೆನ್ನಿವೆ. ಇಂದು ಪಾರ್ಟ್ 2 ಕಲ್ಲುಟ್ಟಿ ಮಂತ್ರಿ ದೇವತೆ ಅಪ್ಪನ ಕೋಲ ಸೇವೆ. ಈ ವಿಡಿಯೋನ ಕಡೆ ಮುಟ್ಟ ಸ್ಕಿಪ್ ಮಲ್ಪಂದೆ ತೂಲಿ, ಲೈಕ್ ಒಂಜಿ ಇತ್ತನೆ ಕೊಡ್ದು ಬಿಡ್ಲಿ, ಸಬ್ಸ್ಕ್ರೈಬ್ ಮಲ್ಪಂದಿನ ಕೂಡ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದು ಸಪೋರ್ಟ್ ಮಾಡ್ಲಿ.
ಫ್ರೆಂಡ್ಸ್ ಇಡೆ ಮುಟ್ಟ ನಿಖಲು ಕಲ್ಲುಟ್ಟಿ ಮಂತ್ರಿ ದೇವತೆ ಅಪ್ಪೆನ ಕೋಲ ಸೇವೆ ತುಯ್ಯರು. ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಆದಿಪ್ಪು ಬಂದು ಎನ್ನಿವೆ. ಇಷ್ಟ ಆದಿತ್ತನ ಒಂಜಿ ಲೈಕ್ ಕೊರಲಿ. ನನ್ನ ಬರ್ಪುನ ಪಾರ್ಟ್ 3 ಮಿಸ್ ಮಲ್ಪಂದೆ ತೂಲಿ ಬೊಕ್ಕ ಐನಾತ್ ನಿಕ್ಲಿನ ಫ್ರೆಂಡ್ಸ್ ನಕ್ಲಿಗೆ ಶೇರ್ ಮಲ್ತದೆ, ಸಬ್ಸ್ಕ್ರೈಬ್ ಮಲ್ಪರೆ ಪಂಡದು ಸಪೋರ್ಟ್ ಮಲ್ಪಲೆ ಪನೊಂದು ಈ ವಿಡಿಯೋನ ನಾನು ಇಡೆಗೆ ಎಂಡ್ ಮಲ್ಪೆ. ನನ್ನ ಒಂಜಿ ಹೊಸ ವಿಡಿಯೋದೊಟ್ಟಿಗೆ ತಿಕ್ಕಗ. ಬಾಯ್ ಬಾಯ್.